ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಬೊಳ್ಜಿನ ಮಸಾಲ ಫ್ರೈ ಮಲ್ಪುನೆಂಚಂದು ತೂಕ ಮುಂದೇನು ಮಲ್ಪರೆಗೆ ಒಂಜಿ ಬೌಲುಗು ಅರ್ಧ ಚಮಚದ ಮುಂಚಿದ ಪೊಡಿ, ಚೂರು ಮಂಜಲ್ದ ಪೊಡಿ, ವಿನೆಗರ್ ಅರ್ಧ ಚಮಚದಾತ, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅರ್ಧ ಚಮಚದಾತ, ಚೂರು ನೀರು ಪಾರ್ದು ಮಿಕ್ಸ್ ಮಲ್ಪಲೆ. ಯಾನ್ ಮುಲು ಉಪ್ಪು ಪಾಡೊಂದಿಜ್ಜಿ ಬೊಕ್ಕನೆ ಪಾಡೊಂದುಲ್ಲೆ ಮಸಾಲಾಗ ನಿಕುಲು ಇತ್ತೆಲ್ಲ ಪಾಡೋಲಿ. ಇತ ಮೀನ್ ಪಾರ್ದು ಮ್ಯಾರಿನೇಟ್ ಮಲ್ತು 10 ನಿಮಿಷ ದೀಲೆ. ಇತ ಮೀನನ್ನು ತವ ಫ್ರೈ ಮಲ್ಪಲೆ, ಡೀಪ್ ಫ್ರೈ ಎಲ್ಲ ಮಲ್ಪೊಲಿ. ಒಂಜೊಂಜಿ ನಿಮಿಷ ರಟ್ಸ ಇಡ್ಲ ಕಾಯಿ ಅದ್ದೆಪ್ಪುಲೆ. ಇತ ಕುಡೊಂಜಿ ಪ್ಯಾನ್ ದೀಲೆ ಗ್ಯಾಸಡ್. ಐಕೊಂಜಿ 2 ಚಮಚದ ಎಣ್ಣೆ ಪಾಡ್ಲೆ, ಸಾಸಿಮೆ ಚೂರು, ಬೆಳ್ಳುಳ್ಳಿ, ಬೇರ್ ಸೊಪ್ಪು, ಕಾಯಿ ಮುಂಚಿ ಒಂಜಿ ಸಣ್ಣ ಮುರ್ದಿನ ಚೂರು ಫ್ರೈ ಮಲ್ಪಲೆ. ನೆಕ್ ಒಂಜಿ ಮೀಡಿಯಂ ಸೈಜ್ದ ನೀರುಳ್ಳಿ ಪಾಡ್ಲೆ. ನೀರುಳ್ಳಿ ಗೋಲ್ಡನ್ ಬ್ರೌನ್ ಬನ್ನೊಟ್ಟ ಫ್ರೈ ಮಲ್ಪಲೆ. ಇತನಿಕ್ ಒಂಜಿ ಕಿನ್ಯ ಟೊಮೆಟೊ 3 ದಿನ ಲಾಯ್ಕ್ ಫ್ರೈ ಮಲ್ಪಲೆ. ಏಕಿತ್ತೆ ಒಂಜಿ ಅರ್ಧ ಚಮಚದತ್ತು ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚದತ್ತು ಜೀರ ಪೊಡಿ, 1/4 ಚಮಚದತ್ತು ಮುಂಚಿದ ಪೊಡಿ, ಚೂರು ಮಂಜಲ್ದ ಪೊಡಿ ಪಾರ್ದು ಫ್ರೈ ಮಲ್ಪಲೆ. ಇತನೆಕ್ ರುಚಿಗೆ ಬೋಡಾಯಿನ ತುಪ್ಪು ಪಾಡ್ಲೆ. ಸುರುಕು ಮೀನು ಮ್ಯಾರಿನೇಟ್ ಮಲ್ಪನಾಗ ಉಪ್ಪು ಪಾರ್ದು ಜಿತ್ತೇನೆ ಪಾಡೊಂದುಲ್ಲ ಉಪ್ಪು. ಇತನೆಕ್ ಅರ್ಧ ಲೋಟದ ನೀರು ಪಾಡ್ಲೆ. ಉಪ್ಪು ಚಪ್ಪ ಇತ್ತೇನೆ ನಿಕ್ಕುಲು ಇತ್ತೇನೆ ತೂಲೆ ಬೊಕ ಮೀನ್ ಪಾಡಿ ಬೊಕ್ಕ ಉಪ್ಪು ಚಪ್ಪ ಅಂಡ ಪಾಡ್ರೆ ಒಂದು. ಇತ ಸುರುಕೆ ಫ್ರೈ ಮಲ್ದಿತ್ತಿನ ಮೀನ್ ಪಾಡ್ಲೆ ಮೆಲ್ಲ ಮಿಕ್ಸ್ ಮಲ್ಪಲೆ. ಮೀನ್ ಪೊಡಿಯ ಒಂದಿ ಲೆಕ್ಕ ಮಿಕ್ಸ್ ಮಲ್ಪಲೆ. ಇತ ಒಂದು ರೆಡಿ ಆತಂಡ ಬಾಯಿ ಮುಚ್ಚಿದ್ದು 1 ನಿಮಿಷ ಬುರ್ದು ಗ್ಯಾಸ್ ಆಫ್ ಮಲ್ಪಲೆ. ಇತ್ತೆ ಬೊಳ್ಜಿರ್ ಮಸಾಲ ಫ್ರೈ ರೆಡಿ ಆತಂಡ ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ. ಒಂದು ವೀಡಿಯೋದು ಇನ್ನ ಮಾತೆರೆಗ್ಲ ಸೊಲ್ಮೆಲು.